ನಿಕುಲೆನ್ನರ ಹಾಲ್ ಅಡಿಪೆರೆ ಒಚ್ಚರೆ ಪೂರ ಎಂಕೆ ಎತ್ತಿನಿ ಬಂದು ಜರ ಟೆನ್ಷನ್ ಆದಿತ್ತು ಆತ್ ಶೋಕದ ಬ್ಲೌಸ್ ಪೋಂಡತ್ತ ಅಂತ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಇನ್ನಿತ ವ್ಲಾಗ್. ಗಂಟೆ ಎನ್ ಮಾಡಿ ಚಾ ಪೂರ ಪರ್ದಾಂಡು ಇನಿ ಚಾಕ್ ರೈಸ್ ಬಾತ್ ಇನಿ ಮದಿಮೆ ಪೋಯರುಂಡು ಮದಿಮೆಗ್ ಬೊಕ್ಕ ಅಂಡ ಯಾನಿತ್ತೆ ಇತ್ತೇನೆ ಪಿದಾಡ್ವೆ ಯಾನ್ ಕೊಡೆ ಪಂದಿತ್ತೆ ಸಾರಿ ಐರನ್ ಮಲ್ತೀಪೆ ಅಂಚ ಬೊಕ್ಕ ಕರೆಂಟ್ ಬತ್ತಿಜಿ ರಾತ್ರಿ ಬೊಕ್ಕ ಕೊಡೋರ ಪೋಯಿನ ಕರೆಂಟ್ ಬತ್ತಿಜಿ ಅಂಚ ಕಾತು ಕಾತು ಜೆತ್ತನ ಐರನ್ ಮಲ್ತೀತಿಜಿ ಅಂಚೊಂಜಿ ತೆಲ್ಪುದ ಸೀರೆಂಡು ಹಿಂದೆನ್ ತುತ್ತುಗ ಬಂದಿತ್ತೆ ಅಂಚ ನೆತ್ತ ಬ್ಲೌಸ್ ಡೊಂಜಿ ಕೈ ಕೊಂಜಿ ಇಂದು ದಿದಿತ್ತೇರು ಡಿಸೈನ್ ಅಂಚ ಸ್ಟಿಕ್ ಮಂದಿನೆಂದು ಎತ್ತದು ಐರನ್ ಮನ್ಪುಗ ಐಟೊಂದು ಗಮ್ಮುದ ಕಲೆ ಇತ್ತು ಐರನ್ ಮನ್ಪುಗ ಅಂದು ಅವೇನು ಸ್ಟಿಕ್ ಮಲ್ತಿನೆಂದು ಎತ್ತಾಯ್ತ ಗಮ್ಮುದ ಕಲೆ ಅಂಚೆನೆ ಒರಿದಿತ್ತು ಅಂಚ ಐರನ್ ಮಲ್ಪುಗ ಬಂದು ಐರನ್ ಮಂತು ಒಂಚೂರು ನೀರು ಪಾಡ್ದು ಅಡೆಗೆ ಗಮ್ ದೆಪ್ಪೆರೆ ತುಯ್ಯ ವಾಯ್ಜಿ ಚಂಡಿ ಇತ್ತಡು ಒಂಚೂರು ಐರನ್ ಮನ್ಪುಗ ಅನ್ಪೋಯ್ ಐರನ್ ಮನ್ಪ್ನಾಗ ಗಮ್ಮು ಮೆಲ್ಟ ಒಂದುಂಡತ ಬಂದು ಕುಡ ಐರನ್ ಮಂತೆ ಅವು ಬ್ಲೌಸೇ ಪೋಂಡು ಅಂಚ ಈ ಸಾರಿ ತುತ್ತರ ಈ ಸಾರಿ ಪುರಾಣ ಪಿಂಡು ಪಾಡ್ದಿ ಒಡುಂದಿಜಿಂದು ಮಸ್ತ್ ನೈಸ್ ಉಂಡು ರಪ್ಪ ಪಾಡನೊಲಿ ರಪ್ಪ ಸುತ್ತನೊಲಿ ಅಂಚ ಈ ಬ್ಲೌಸ್ ಪೋಂಡು ಕಾಣೆನೆ ಬಾರಿ ಬೇಜಾರು ಬಾರಿ ಮಂಡೆ ಹಾಳ ಒಂದುಂಡು ಈ ಬ್ಲೌಸ್ ಉಂಡು ಮಸ್ತ್ ವರ್ಕ್ ಲೈತುಂಡು ಬಾರಿ ಬೇಜಾರ ಒಂದು ಅಂಚೆತ್ತೆ ನಾನ ಸೆಲ್ಪುದ ಸಾರಿ ರಪ್ಪ ಪಾಡ್ನ ಸಾರಿ ಪಂಡಂದು ಹಿಂದೇನೆತ್ತೆ ಪಾಡೋಡು ಹಾಕೊಂಡು ಅಮ್ಮ ಇತ್ತೇನೆ ಬಿದಾಡ್ನ ಬೊಕ್ಕ ನಿನ್ನ ಬೊಕ್ಕ ಬತ್ತದು ಬಿದಾಡ್ದು ಪೋಯರ ಲೇಟ್ ಆಪುಜ ಆಯುಷನ ಸ್ಕೂಲು ಪೋಯರುಂಡು ಇತ್ತೆ ನೋಟ್ಸ್ ಪೂರ ಸಬ್ಮಿಟ್ ಮಲ್ಪೆರು ಅಂಚೆನೆ ಬೊಕ್ಕ ಏನು ಕ್ಲಾಸ್ಗೆ ಹೋದ ಅಲ್ತರ್ದೆ ಮದಿಮೆ ಪೋಪೆರು ಬತ್ತದು ಪಿಗಾಡ್ರೆ ಲೇಟ್ ಹಾಕೊಂಡು ಈಗ ಬಾರಿ ಬೇಜಾರಿಗೆ ತಿನ್ನ ಸೀರೆದ ಬ್ಲೌಸ್ ಪೋದು ಸೀರೆ ಒಂದು ಸೀರೆನೇ ಅವು ಸೀರೆ ತುತ್ತು ಜರ ಆಯ್ತಾ ಬ್ಲೌಸ್ ಪೋಂಡಿ ಅವೇ ಬೇಜಾರು ಹಾಕೊಂಡು ಹೆಂಗೆ ಬ್ಲೌಸ್ ಪೂರ ಪೊತ್ತು ಪೋ ఒక పూర తక్కువ సీర అర్జెంట్గా ఆపూజిరా నాకు గంటే ఎన్మాడు ఒక్క ఎన్మారేనా గంటే ಇಮೇಗ ಆಯುಷನ್లో ಪೋಪುಜಿ ಆಯುಷನು ಬುರ್ದು ಪೋಪೆ ఆయన ಹೋಟೆಲ್ಡು ಬುರ್ದು ಪೋಪೆ ఆయన ಸ್ಕೂಲು ಪೋದು ನೋಟ್ಸ್ ಪೂರ ಕರೆಕ್ಷನ್ ಮನ್ಪದ್ದು ಬರ್ತದ ఆయన ಹೋಟೆಲ್ ಬುರ್ದು ಬೊಕ್ಕ ಮದಿಮೆ ಪೋಪುನೆ ಅಂಚೆ ಜ್ಯುವೆಲರಿ ಪೂರ ದಾಲ ಪಾಡ್ದಿಜಿ ಬೊಕ್ಕ ಹೋಟೆಲ್ಡು ಪಾಡ್ದ ಅಂದು ಆಪುಂಡಾ ಪಾಡೋಡಾ ಬಾ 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 ಬಲೆಯಾ ಯಾವ কি উপাড়া পাতো না ಗಂಟೆಗೆ ಮದಿಮೆ ಬಂದು ಪೋತಿನ ಅಲ್ಲಿ ಬಯ್ಯ 5 ಗಂಟೆಗೆ ಇಲ್ಲಡೆ ಬರಂದಿಲ್ಲ ನಿಕುಲೆನ್ನರು ಹಾಲ್ ಅಡಿಪೆರೆ ಒಚ್ಚರೆ ಪೂರ ಎಂಕೆ ಎತ್ತಿನಿ ಬಂದು ವಾನಾಲರೆ ಅಂದು ಕಾಣ ನಾಲರೆಗೆ ಏರ್ಲ ಬೋಡು ಈ ರತ್ತು ನಾಚಿಗೆ ಪೂಜ ನಾಚಿಗೆ ಪೂಜ ನಾಲರೆ ಹಾಲ್ದ ಡೆಕೋರೇಷನ್ ಪೂರ ಅರೆಗೆ ಇತ್ತೀನಿ ಅಂಚ ಅಡಿಪೆರೆ వచ్చారు ಪೂರ ಎಂಕ್ ಅಂಚ ನಾದರೆಗೆ పోತೀನಿ ಅನೇನ್ ಮರೆಗೆ పోತೀನಿ ಆಂಡತೆ
ಅಮ್ಮ ಹೊಡಿಬೇರೆ ಒಚ್ಚಾರೆ ಫ್ರಮ್ಮಾಗ ಅರೆಗೆ ಕಾಣದ ಡೆಕೋರೇಷನ್ ఒక కెమెరా దక్కులు కూడా ఏర జనకులు బట్టేడా ಹೆಲ್ಮೆಟ್ ದತನು ಕುಂಟು ಪೂರ ಬೂಡ್ದು ಬಾರಿ ಗಾಳಿ ಇತ್ತು ತೋಜೋಡು ಪೂರ ನಾ ಚುನ್ನ ಹೆಲ್ಮೆಟ್ ದತನಿಯಾ ಮತ್ತೆ ಈ ನಮ್ಮ ಅರ್ಜೆಂಟ್ ಗಟ್ಟಿ ಇಜರೆ ಕುಂಟು ದೆಪ್ಪು ಯಾನ್ ಪೂರ ಕುಂಟು ಸೆಟ್ ಔಟ್ ಪಾಡ್ದು ಹೋದಿತ್ತೆ ಪೂರ ಬೂರ್ದು ಇಸ್ಸಾಣ ಜೋಕ್ಲೆ ಶಾಲೆ ಸುರನ ಬರ್ಸಲ ಬಕ್ತನು ಬರ್ಸಗೊಲೊಂದು ಜೂನ್ ಉಂದ ಒಂದುಂಡ ಅಂದು ಜುನ ಬರ್ಸಾಡ ಪನ್ ತತ್ತುಂಡು ಒಂದು ಜೂನ್ 10 ಜಾನ್ವರಿ ಇಂದು ಜಾನ್ವರಿ ವರ್ಷ ಗೊತ್ತಿದ್ದು ಜಾನ್ವರಿ ಎಸ್ ಎಜ್ಜಿನೇ ಇರೊಂಜಿ ಪೊಕ್ಕಡೆ ಒಂಜಿ ವಿಡಿಯೋ ಮಲ್ಪನ ಮಕ್ಕಳ ಮಂತ ಒಂದೆಪ್ಪುನು ಈ ಕಾರ್ಬನ್ ಕಾಪಿ ಆತ ಈ ಬಾಕಿಯಾ ಏರ್ ದಿಯಾ ಪೋಸ್ಟ್ ಆಟಾಂಡ್ ಎಂಕದ ಈಗ JCB ಆತತ್ತು ಯಬ್ಬಾ ಗಾಡಿ ಬೆಚ್ಚುಂಡು ಓಲ್ ಬೆ JCB ದಾಯಗ ಮೇ ಹಾಂ ಹತ್ತು ಆಯ್ತದ ಈಗ ವಿಡಿಯೋ ಬೇಲೆಜ್ಜ ದಾದ ಲೆವೆಲ್ ಪೂರ ಕಜಾವ್ ಕಂತ ಅಲ್ಪನೆ ಪಾಡ್ದೆ ಅಲ್ಪ ರಾಶಿ ಉಂಡು ಕಜಾವ್ದು ತುಲ ಈ ಅಥವಾ ಅಲ್ಪ ದಾಯ್ತಾ ಅಲ್ಪಣ ದಾಯ್ತ ಮಲ್ಪುನೆ ಮಂಡ ಆಯ್ತಾ ಬೇರೆ ಮಲ್ಪುನೆ ಇಂಜಿ ಇಂಜಿ ಬತ್ತನ ಮಾರೆ ಇಂಜಿ ಇಂಜಿ ತುಲ ಏನು ಅತ್ತಿಗೆ ನಗಲು ಫ್ರೆಂಚ್ ಅವತ್ತೇನು ಮಲ್ಪುನೆ ಆ ತಪ್ಪೆವು ದಾಯ್ ತಪ್ಪೆವು ಅಪ್ಪೆ ಇದಾಯ್ತಾ ಅಲ್ಪಣ ಜಾಟಿ ಬರೋದೈತೆ ಇರೋದೇನು ಪೋಸ್ ಇಂಚ ಇರೋದ ಪೋಸ್ ಇಂಚ ಅಂದು ರೋಡ್ ಸರಿ ರೋಡ್ ಸರಿ ಅನ್ಕುನ ಎಂಗಲ ರೋಡ್ ಈ ಸಪುರ ಉಂಟು ಅಂದು ಇರ್ ಗ್ಯಾಸ್ ಪನ್ಪರ್ ಮೂಲೆ ಎಂಕುಲ್ ಕಾಂಡೆ ಅಮಸರ ರತ ಚುನ್ನ ಒಂಜಿ ಮೇಟಾರ ಅಂದು ಆರ ಬ್ಲೌಸ್ ಅವು ಪೊತ್ತುದು ಅವು ಒಂಜಿ ಎಂಕ್ ಬೇಜಾರ ಟೆನ್ಷನ್ ಆದಿತ್ತು ಆತ್ ಚೌಕದ ಬ್ಲೌಸ್ ಪೋಂಡತ್ತ ಅಂದು ಕಾಂಡೆದೊಂಚು ರೈಸ್ ಬಾತ್ ಉಂಟು ಬಡ ಹಾಕ್ನು ತಿನ್ನೋಡಿತ್ತೆ ಅಲ್ಪ ನಿಕುಲ್ ರೈಸ್ ಯಾರನ್ನ ಯೂಟ್ಯೂಬ್ಡು ಎನ್ನ ಚಾನಲ್ ನಿಕುಲ್ ಚಾ ಮಾಡ್ತದೆ ಆಯ್ತಾರ ಏರೆಗ್ ಅದು ಎನ್ನ ಚಾನಲ್ ನಿಕುಲ್ ಚಾ ಮಾಡ್ತದೆ ಎಂಚ ಹಾಡರೆ ಮುನ್ಕಿಯರು ಬೇರೆ ರೈಸ್ ಬರ್ಬಾರ್ದು ಎಂಕ ತಾನೆ ಉಂಡ್ರ ಇಚ್ಚ ಗಂಟೆ ಏಲರಾಣ ಉನ್ಕ ಮುರಣೆ ಆಟ ಒಂದಿತ್ತು ಎಂಗಳಿಲ್ಲಾಡು ಇನಿ ನೇಮ ಒಂದಿತ್ತಲು ನೇಮ ಒಂದುಂಡು ಎಂಗಳಿಲ್ಲಾಡು ಆಟ ನೇಮ ಕೋಲ ಬೊಕ ಒವುಲ ಬರ್ಪುಜ ಎಂಗಲ ಟಿವಿಡ್ ಅವೇ ಬರ್ಪುಡು ಆಟ ಅಲ್ಲ ನೇಮದೇ ಉಜ್ಜು ಮೆಲ್ಲದಿಲ್ಲ ಇರಕ್ಕೆಂಡ ಯಾವುಜ ಜೋರ ನೀವು ಒಂದುಲ್ಲೇರು ಇನಿ ಕಜಿಪು ದಾಲ ಮಲ್ತಿಜಿ ಪಂಡ ಕಜಿಪುಂಡು ಒಂತೆ ದಂಟು ಬರೆತ್ತಿನ ಪಾಲಕದ ಸೊಪ್ಪು ಮಲ್ತೆ ಬೊಕ್ಕ ಕಬಾಬ್ ಗಂದಿರು ಹೋಟೆಲ್ದು ಅಂಚ ಕಜಿಪ್ತಾಲ ಮಲ್ಪೆರಿಜಿ ನುಕ್ಕೊಂಚ ಆತಲು ಅಂಚ ಎಂಗಲ ಒನಸ್ತ ಟೈಮ್ ಮಾಡಿ ಎಲ್ಲರೆ ನಾನು ಉನ್ಪುರ ಬರ್ಪು ಜನ ಅಲ್ಲ ಉಂಡ್ರೆ ಲೆಪ್ಪು ನಗ ಬರ ಹುಲ್ಲಿಯೇ ಆಯುಷುಲೆ ಅಲ್ಲ ಕೋಪ ಆಯುಷಂಡ ಕೋಪ ಇನ್ನು ಕೋಪದ ಎಂದು ಗೊತ್ತಿಚ್ಚಿ ಒಟ್ಟಾರೆ ಕೋಪ ಏಯ್ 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 ಹಾಗೆ ಮಾಡಬೇಡ ಗುಳುಮ್ ಮಾಡು ಕುಚಿಕ್ ಮಾಡು ಗುಳುಮ್ ಮಾಡು ಕನ್ನಡ ಬರ್ತದಾ ಹಲೋ ಕನ್ನಡ ಬರ್ತದಾ
ಕನ್ನಡ ಓದ್ಲಿಕ್ಕೂ ಬರೋದಿಲ್ಲ ಬರೆಯಲಿಕ್ಕೂ ಬರೋದಿಲ್ಲ. ಚೂರು ಮೆಲ್ಲದಿಲ್ಲ ಹಿಂಗೆ ಪಾತೆರ್ರಂಡು ಜೋಕುಲ್ ಪೂರ ಹಾಳಾಯರು ಈ ಕೊರೋನಾದ ಹತ್ರ ಈ ಶಾಲೆ ಜನ ಜೋಕುಲ್ ಪೂರ ಹಾಳಾಯರು ಇತ್ತ ಭಯಂಕರ ಭಯಂಕರ ದಾದಂದು ಪನ್ಪುನು ಬ್ಯಾನ್ ಆಲಿಯರ ತೀರುಜಿ ಆ ಟೀಚರ್ ನಕುಲು ಶಾಲೆಡಿ ಎಂಚ ಆಲಿಪೇರ ಎಂಕ್ಲೆಗೆ ಒಂಜೊಂಜಿ ಜೋಕ್ಲೆನ ಆಲಿಪೇರ ತೀರು ಜಿಂಬೆ ಪಂದತ್ತು ಮಾತ ಪನ್ಪೇರು ಪೇರೆಂಟ್ಸ್ ಎನ್ನ ಫ್ರೆಂಡ್ ಒಡ್ತಿ ಪನಂದುಲ್ಲೇರು ಆರು ಜೋಕ್ಲೆನ ಲಕ್ಕವನ ಹೆಜ್ಜಿಗೆ ಕಾಂಡೆ 12 ಗಂಟೆ ಮುಟ್ಟಲ್ಲ ಜಪ್ಪೆರ ಬಿಟ್ಪುನಿಗೆ ತೀರುಜಿ ಆಲಿಯರ ಪಂದು 12 ಗಂಟೆ ಹಿಡ್ದೊಕ್ಕ ಜೋಕುಲ್ ಲಕ್ಕುನಿಗೆ ಬೊನಸ್ಲ ಚಾಲ ಒಟ್ಟಿಗೆ ಮಧ್ಯಾಹ್ನನೇ ಓ ಅಣ್ಣ ಒಂಜ ಒನಸು ಇಜಿನ ಚಾ ಬಂದು ಲಕ್ಕವನ ಹೆಜ್ಜಿಗೆ ಇಜಿನಲ್ಲ ಆಲಿಪೇರ ತೀರುಜಿ ಭಯಂಕರ ಜೋರಾತಿರಿ ಲಡುಕುಲ್ದು ಕ್ವೆಶ್ಚನ್ ಎಂಕ್ಲೆಡ ಆನ್ಸರ್ ಇಜ್ಜಂದಿನ ಆತ್ಲ ಕ್ವೆಶ್ಚನ್ ಅವೇ ಎಂಕ್ಲೆಗಿತ್ತು ಆನ್ಸರ್ ಬರೆಯರ ಆನ್ಸರ್ ಶೀಟ್ ಬೋರ್ಡ್ ಆಪ್ನ ಆತು ಬರೆದಿ ಓಡಾಪ್ನ ಆನ್ಸರ್ ಆತು ಕ್ವೆಶ್ಚನ್ ಗೆಜ್ಜೆಗಿರಿ ಅವು ಗೆಜ್ಜೆಗಿರಿ ತಾನೆ ಮನ ಅವು ನೇಮನಗ ನಮ್ಮ ಇತ್ತ ತೌಲೆ ನಮ್ಮಲ್ಲ ತುಲೆ ಅತ್ತು ಟಿವಿಡ್ ಬರ್ಪನ್ನ ತುಲೆ ಲೈವ್ ಪೊಳಲಿದ ಬ್ರಹ್ಮಗಲ ಶಾನಾಗೆ ಆನ ಓ ಕಾಮಿಡಿ ಆನಾಗೆ ಜೋರ್ ತೆಳ್ತಂತೀನಿ ಅವು ಬೈತೀನಿ ಮಾತ ಹೆಂಗೆ ಮೆಸೇಜ್ ಮಾಡ್ದಂದಿರ್ತೀರಿ ರೇನು ಟಿವಿ ಇಡುತ್ತು ಒಂದುಲ್ಲ ಬಂದು ನಮ್ನೆ ತೆಲಿಪುನ ಪೂರ ವೈದನು ಬೊಕ್ಕೊಂಜಿ ಆನ ಓವಿಯೇ ಕೊತ್ತಂಬರಿ ಸೊಪ್ಪು ಆ ಚಪ್ಪುನ ವೈದು ನಾವು ಪೇಪರ್ ಇನ್ಸ್ಟಾಗ್ರಾಮ್ ಪೂರ ಸೋಷಿಯಲ್ ಮೀಡಿಯಾಟ್ಲ ಬತ್ತಿತ್ತು ಹೆಂಗೆ ಪೂರ ಸೆಂಡ್ ಮಾಡ್ತದಿತ್ತೇರು ಪೇಪರ್ದ ಫೋಟೋ ತೆತ್ತು ಕಡಪುರು ಅಂತೇರು ಬೊಕ್ಕ ಬೇತೆ ಸೋಷಿಯಲ್ ಮೀಡಿಯಾದ ಸ್ಕ್ರೀನ್ ಶಾಟ್ ತೆತ್ತದು ಪೂರ ಹೆಂಗೆ ಕೆಲವು ಗ್ರೂಪ್ ಹುಡು ಕಡುಪುರ್ದೇರು ಕೆಲವು ಇಂಡಿವಿಜುವಲ್ ಅದ ಹೆಂಗೆ ಕಡುಪುರ್ದೇರು ಅಂಚೆ ಎಂಡ ಉಂಡವು ಇತ್ತೆಲ್ಲ ಫೋಟೋ ಅಂಚೆನೆ ದೀತೆ ಪೂರ ಕಡುಪುರ್ದಿನ ಪೂರ ಯಾನು ಆಯ್ ಫೋಟೋ ಆಯ್ ಫೋಟೋ ತೈನ ಟಿವಿ ದಾಯನ ಅದಾದ ನಾಯಿ ಎಂಕ್ಲು ಕೊತ್ತಂಬರಿ ಸೊಪ್ಪು ದೆಪ್ಪುನ ಎಂಕ್ಲಡ ಪಾತೆರೊಂದು ಬೈದಿನಿ ಎನ್ನ ಆಮೆಟಿತ್ತಿನ ಎರಡಲ್ಲ ಎನ್ನಡಲ್ಲ ಯಾನ ಆಯ್ ವೀಡಿಯೋ ದೆಪ್ಪೆ ಫೋಟೋ ದೆಪ್ಪೆ ಬಂದು ಹೆಂಗೆ ಗೊತ್ತೇ ಇಜ್ಜಿ ಆ ರಾಮೆ ತರೆಂಚಿನ ಆನ್ಸರ್ ಕೊರೊಂದಿತ್ತೇರಿ ಯಾನ್ಲದ ಅರೆಗು ಅರೆಡ ಪಾತೆರೊಂದು ತೆಲ್ತೊಂದಿತ್ತೆ ಅವು ಅಂಚೆ ನಾನು ತಿರ್ಗುದುಪುನ ತೆಲಿಪುನ ಬೈದು ಕೊತ್ತಂಬರಿ ಸೊಪ್ಪುಲ್ಲದ ನಡುಟಿ ಅನ್ ಪಿಂಕ್ ಸಾರಿ ತಿತ್ತೆ ಅವು ಮಲ್ಲ ಹೈಲೈಟ್ ಆಗ್ತೀನಿ ಐಟ್ ಎನ್ನ ಫೇಸೇ ಫೋಕಸ್ ಆಗ್ತೀನಿ ಈ ಸಲ ಕೂಡ ಉಂಡು ಬ್ರಹ್ಮ ಕಲಶ ಅಂಡ್ ಅಂಚೆನೆ ಉಪ್ಪೇ ಪೂರ ಅಂಚೆನೆಂಕ್ಲೆಗ್ ಅಟಿಲ್ ಮಲ್ಪೆರೆ ಲಾಡು ಮಲ್ಪೆರೆ ಬೊಕ ತರಕಾರಿ ಮೂರ ಪುರ ತಿಕ್ಕೊಂಡು ಹೆಜ್ಜ ಗೊತ್ತುಜ್ಜಿ ಈ ಸಲ ಬ್ರಹ್ಮ ಕಲಶತೆ ದೃಢ ಕಲಶ ಉಂಡು ಫೆಬ್ರವರಿಡವು ಇತ್ತೆ ವೇಟಿಂಗ್ ಎಂಕ್ಲೆಗ್ ಐಕೆಂದು ಜಾನ್ವರಿ ಒಂಜಿ ಮುಗಿಂಡ ಫೆಬ್ರವರಿ ಇಡತ ಫೆಬ್ರವರಿ ಐತೆಕ್ ಫೆಬ್ರವರಿ 15ನೇಕ್ ಲಾಸ್ಟ್ ಟೈಮ್ ಬ್ರಹ್ಮ ಕಲಶಾನಗೆಲ್ಲ ಚಾನಲ್ ಇಜ್ಜಂಡ ಏತ್ ಮೂಮೆಂಟ್ಸ್ ಇತ್ತುಂಡು ಖಾಲಿ ಫೋಟೋಸ್ ಮಾತ್ರ ಒಂಜಿ ವಿಡಿಯೋ ಮಲ್ತು ಪಾರ್ದೆ ಅವು ಮೆಮರೀಸ್ ಮರಪೆರೆಜ್ಜಿ ಹಾಯತ್ತು ನನ್ನ ಬಾಯ್ ಗುಡ್ ನೈಟ್ ಈ ವ್ಲಾಗ್ ಇಡೇ ಮುಗಿಪು ನೆಟ್ಟುಲ್ಲೆ ನನ್ನ ಓಡೆ ಹಾಯ್ ಇಜ್ಜಿ ಎನ್ನ ದಾಲ ಪಾರ್ದು ಜಾಂದು ಕಾಂಡೆ ಕಂಟಿನ್ಯೂ ಆಪುಂಡು ಈ ವ್ಲಾಗ್ ದಾದಂದು ಗೊತ್ತುಜಿ ತೂಗೋಡು ದಾದಂದು ಫಸ್ಟ್ ಏತ ಆತನು ಉಲ್ಟಾ ರಾತ್ರಿ ಜೆಪ್ಪುನಾಗಾಯ್ ಆಂಡ್ ಲಕ್ಲೆ ಒಂಕ ಗಂಟೆ ಏಲರ ಪಾತೆರ್ದು ಒಂಜಿ 5 ನಿಮಿಷ ಜಾಸ್ತಿ ಆಂಡ್ ಎಂಕ್ಲೆಗ್ ಕಬಾಬದ ಜೋಲಿ ಊರ ಹೋತುಂಡು ಕಬಾಬುಲ ಸೊಪ್ಪುಲ ಬೊಕೊಂಚೂರು ಟೊಮೆಟೊ ಸಾರು ಉಂಡು ಫ್ರಿಜ್ಡ್ ಅಯ್ನೊಂಚೂರು ಬೆಚ್ಚ ಮಂತ ನೋಡು ಓಕೆ ಮನಸ್ ಮನ್ಪ ಬೆಚ್ಚ ಮಂತಿಜಿ ನಾವು ಫ್ರಿಜ್ಡ್ ಇಟ್ಟಿನ